ದೀಪಾವಳಿ ದೀಪಾವಳಿ ಗೋವಿಂದ ಲೀಲಾವಳಿ ಅಲಿಯ ಮಗನಾದನು ಮಾವ ಮಗುವಾದನು. ನಮಸ್ಕಾರ ಬಂಧುಲೆ, ಯಾನ್ನಿಕಲ್ನ ವಿನು ಎಂಕಲ್ನ ವರ್ಷದ ಒಂದು ದೀಪಾವಳಿ ಉತ್ಸವದ ವಿಡಿಯೋ ಒಂದು ಕರ್ನೋತ್ಸವದಲ್ಲಿ ಪಾಡ್ದಿತ್ತೆ ಅಂಚನೆ ಈ ವರ್ಷದಲ್ಲ ದೀಪಾವಳಿ ಉತ್ಸವದ ಪಾಡ್ದೆ ಅಂತೆ. ಒಂಚೂರು ಒಂದು 2-3 ದಿನ ಲೇಟ್ ಆಂಡು ಐಕೆ ಅಂದಲ್ಲ ವಾಯ್ಸ್ ಓವರ್ ಕೊರ್ದಿದ್ದಂಡು ಬೊಕ್ಕ ಇತ್ತು ಮುಲ್ಪತ್ತೆ ನಿಗ್ಲ ತೂಪನೆ ಐತೆ ಪ್ರತಿ ಒಂಜಿ ಇಲ್ಲಲ್ಲ ಎಂಕಲ್ ತಿಂಡಿ ಪತೊಂದು ಬರ್ಪ ಮಾತಿರ್ನೆಲ್ಲ ಒಂಜೇ ತಿಂಡಿ ಪೂಜಿ ಬೇತೆ ಬೇತೆ ಬಗ್ಗೆ ತಿಂಡಿ ಪದ ಮಂತದು ಎಂಕಲು ಇಡೆ ಮಂದಿರ ಕುಂತದು ಮುಲ್ಪ ಬತ್ತನ ಮಾತಿರಗಿಲ್ಲ ಪ್ಲೇಟಿಗೆ ಒಂದೊಂದೇ ತಿಂಡಿ ಪಾಡ್ದೆ ಕೊರ್ಪ ಪ್ರತಿಯೊಂದು ತಿಂಡಿ ಸೇರಿದನಾಗ ಪ್ಲೇಟ್ ಫುಲ್ ಹಾಪುಡು ಅಲ್ಲ ಎಂಕ್ಲು ಆಯ್ನತ್ತು ಕಡಿಮೆ ಮಂತ್ ಕೊಂದರ್ಪ ದ್ಯಾನ್ ಪಂಡ ಇಲ್ಲಲ್ ಮಂತ್ರ ನುಪ್ಪಲ ವೇಸ್ಟ್ ಆಯ್ಲ ಬಲ್ಲಿ ಐಕ್ ಪಡೋದು ಮೂಲು ಆಯ್ನತ್ತು ಸ್ವೀಟ್ ಇಪ್ಪುಂಡು ಅಂಚ ಒಂದೊಂದಿನ ಪಾಡ್ದು ಅಲ್ಲ ಫುಲ್ ಆಪುಂಡು ಪ್ಲೇಟ್ ದಾಲ್ ಮನ್ಪೆರ ಆಪುಜಿ ಇಂದು ಪೂರ ಆದು ಬೊಕ್ಕ ಎಂಕ್ಲು ಪಟಾಕಿ ಬಿಡಪ್ಪೆರ ಪೂರ ಪೋಪುಣೆ ಇತ್ತೆ ತೂವಲಿ ಅಲ್ಪ ಜೋಕ್ಲು ಪೂರ ಪಟಾಕಿ ಬಿಡಪ್ಪೆರೆ ಸುರು ಮಂತೇರು ಜೋಕ್ಲು ಪೂರ ಒಂಜಿ ಪಟಾಕಿ ಬಿಡಪ್ಪನೆ ಅಂಡ ಒಂಜಿ ಬಾರಿ ಒಂಜಿ ಖುಷಿತ ವಿಷಯನೇ ಎಂಕ್ಲಿಗೆಲ್ಲ ಖುಷಿ ಅಂಡ ಜೋಕ್ಲನಾತು ಖುಷಿ ಎಂಕ್ಲು ಎಪ್ಪುಜಿ ಪಂಡ ಎಂಕ್ಲು ಎಲ್ಲಿ ಎಪ್ಪನಾಗ ಸುಮಾರು ಖುಷಿಯಿಂದ ಇತ್ತನಗ್ಲಿ ಇತ್ತತ್ತೆ ಮಲ್ಲ ಏನಾದ್ರು ಬೇಕಾ ಖುಷಿ ಅಂಚೂರು ಕಡಿಮೆ ಆಪುಂಡು ಆತೆ ಅಂದ್ರೆ ಮಾತು ಸೇರಿದು ಪಟಾಕಿ ಬಿಡಪ್ಪನಾಗ ಒಂಜಿ ಖುಷಿಯೇ ಬೇತೆ. ಓಕೆ ನನ್ನ ಏನು ವಾಯ್ಸ್ ಓವರ್ ಕೊರ್ಪುಜಿ ತಯಾರು ಪಂಡ ಅಲ್ಪದ ಸೌಂಡ್ ಪುರ ನೆಕ್ಲೆ ಕೇನುಜಿ ಐಕ್ ಬೋಡದು ನೆಕ್ಲೆ ತೂ ಒಂದು ಬಲೆ ಹೌದಾ ಅವು ಕಲರ್ ರೆಡ್ ಉಂಡು ಕೆಂಪುದ ಮುಸ್ತಫಾ ಶೈನಿಂಗ್ ಸ್ಟಾರ್ दादा बाबू मारा के गट का भले इत्ते वीडियो मन ब्याय बोले वीडियोग्राफर भले मैं ओ सोंपा वा साइड आ साइड अला औलते देर बरो हां ನನಗೆ ಟಾರ್ಚ್ ಹೊಡೆದ ಇತ್ತದಲ್ಲ ಇದೆ ಬೀಜರ್ನ ಏ ಒಂದು ಇಂದು ಸುರ್ಸುರು ಕಟ್ಟದಲ್ಲ ಬೀಜರ್ ಸುರ್ಸುರು ಕಟ್ಟಿ ಎಂಡ ಉಂಟು ಅಲ್ಲ ರೆಡಿ ಕೊತ್ತದ ಬದವಲ್ಲ ಇಂಚೆ ಬದದ ಕೊತ್ತದ ಬದವಲ್ಲ ಅಂದು ಓಲ್ ಬರಬೇಕು ಮೂಲೆ ಬರಬೇಕು ಆ ಪಟಾಕಿ ನಾವು ಪೊತ್ತದ ಇಡ ಕಣ್ಣಲ್ಲಿ ಅಂಚಲಾವ್ ಸುರ್ಸುರು ಕಟ್ಟಿ ಎಂಜಿ ಬದಲ್ಲ ಓಡೆ ಮೆಲ್ಲ ಏ ಅಂಕಲ್ ಆಂಟಿ ಎಂಜಿ ಕೊಡ್ಲಿ ಆಂಟಿ ಬಲ ಏ ರಾಲ್ಸಣ್ಣ ಕಾಮಿಡಿ ಇದೆಯಾ ಅವು ಗೊಚ್ಚ ಐತ ಮಿತ್ತು ದಾಲಾವ್ಲಿ ನಂಬೆ ಓ ರೆಡಿ
ಕೊಡ್ಲಿ ಸೈಡ್ ಅಲ್ಲಿ ಡಂಬಲ್ ಡಂಬಲ್ ಸೆಟ್ ಯಾನು ఎన్నంచెంత దగ్గర వచ్చావు ఏళ్ళు దక్కు జోకులని దప్పలు అలా ఏడు మారా ఓలే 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 ఇది అంచి గణేశ ಬರ್ಚ ಗಣೇಶ ಉದಾಹರಣೆ ಗಮನ ಪುರ್ಚಿ ಏತುಂದಿಯಾ ಒಂದು ಮಾರ ಇದು ಪದ್ರ ಆಡಿತ್ತಿನಿ ಕತ್ತು ಮೂರು ಉಲಾ ಜೋಕ್ ಕತ್ತು ನಿಗಳು ಇಂಚಿ ಓಲೆ ಓಲೆ ಬಂದ ಓಲೆ 100 ರೂಪಾಯಿಗೆ ಪದ್ರ ಆಡಿ ಹೌ ಇರ್ತಿ ದಕ್ಕ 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 ಗಾದನ ಮಾರ ಸೌಂಡ್ ನೀನೆ ಕಲರ್ ಕಲರ್ ಬುಡಾಡ್ ಬುಡಾಡ್ ದಾನ ನಿಂತು ಬುಡಾಡ್ ಬುಡಾಡ್ ಜೈನಾ ಫೋರ್ಸ್ ಜಾಸ್ತಿ ಪೂಜೆ ಓಕೆ ಎನ್ನ ಏನಿತ್ತು ವೀಡಿಯೋ ನಿಮಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಾತ್ರೆಗಳ ನಮಸ್ಕಾರ.